ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ಅಂದಿದ್ದೆ ಎಲ್ಲ ಸೌಖ್ಯಲ್ಲಿ ಇನ್ನು ನಾನು ಲಾಗ್ ಮಲ್ಪೊಡ ಬೋರ್ಚಾ ಅಂಥದ್ದು ಲಾಗ್ ಮಲ್ಪನ. ಸೊ ಅಂಚ ಆಲೋಚನೆ ಮಂತದ್ದು ಮಧ್ಯಾಹ್ನ ಉಂಡು. ಸೊ ಬೇಲೆ ಮಾತಾದು ಒಂಜಿ ಕಜಿಪ್ಪೊಂಜಿ ಆವೊಂದುಂಡಾತಿ. ಸೊ ಅಂಚೆ ದಾಲ ಕಂಟೆಂಟ್ ಇಜ್ಜಿ ಅವೇ ಐಕ್ಕೆ ಅನ್ನು ಮನ್ಪೊಡ ಬೋಡ್ಚಲ್ಲ ಅದನ್ನ ರೆಸಿಪಿ ಅನ್ಪಕನ ಬಂದಾಂಡು. ಸೊ ಕೋಡೆಲ್ಲ ಏನು ಲಾಗ್ ಮಲ್ತಿಜ್ಜಾನು, ಬಟ್ ಏನು ಕೋಡೆ ಒಂಜಿ ಸ್ನ್ಯಾಕ್ಸ್ ಮಂತಿತ್ತೆ ಅವಲ ದಾಲ ಕಂಟೆಂಟ್ ಇಜ್ಜಂಡದ. ಸೊ ಐಕದೇನು ಮಂತಿಜ್ಜಿ ಬುಕ್ಕ ಬಯ್ಯನಾಗ ಹೆಂಗೆ ಮಸ್ತ್ ಬಡ ಹೊಂದಿತ್ತು ಐಕದೇನು ಮರೆಕೆರಿಂಗದ ಚಿಪ್ಸ್ ಮಂತೆ ಅಪ್ಪಗಂಡು ಹಿಂಗೆ ಲಾಗ್ ಮಲ್ತದಲ್ಲಿ ಬಂದು. ಸೊ ಬಟ್ ಆಯ್ಚಿ ಮನ್ಪಿರಗು ನನ್ನ ಹೊರತು ಪಕ್ಕ ಬಂದು ಇನಿ ಓಲಾಂಡ ತಿಕ್ಕಂಡ ಇನ್ನೇ ಮಲ್ಪೆ ಕೋಡೆ ಒಂಜಿ ಕಂಡಿತ್ತು ಅಂಚ ಇನ್ನೇ ಮಲ್ತೆ. ಬಟ್ ಲಾಗ್ ಮಲ್ಪರಾಗ ಆಯ್ಚಿ ಅಂಚ ನಾನು ವನಸಾದಿ ಅನ್ನೋ ಲಾಗ್ನ ಕಂಟಿನ್ಯೂ ಮಲ್ಪೆ. ಸೊ ಇತ್ತೆ ಸ್ಟಾರ್ಟ್ ಮಂತ್ನಾತಿ ಗೈಸ್ ನಾನು ಮೀನು ಕಾಯ್ಪುಗ ಬಂದುಲ್ಲೆ ಅಂಚ ಎಣ್ಣೆ ತೀರ್ದೆ ಎಣ್ಣೆಗೆ ಒಂದು ನೀರುಳ್ಳಿ ಪಾಡೊಂದುಲ್ಲೆ. ಸೊ ಎಂಕ್ಲಿಂಚ ಅಂತನ ಬುಕ್ಕ ನಮಗೆ ಮೀನು ಪಾಡೊಂದುಲ್ಲೆ ಚೂರು ಫ್ರೈ ಮಂತನಾಕಿ ಅಂಚ ಯಾ ಗೈಸ್ ನೆಕ್ ನಾನು ಅರಶಿನ ಪಾಡೊಂದುಲ್ಲೆ ಅಂಚನೆ ಉಪ್ಪುಲ ಪಾಡೊಂದುಲ್ಲೆ ದಯಪಂಡೊಂದು ಚಪ್ಪೆ ಮೀನು ಅಂಚ. ಆ್ಯಂಡ್ ನೆಕ್ಸ್ಟ್ ನಾನು ಆ್ಯಡ್ ಮಂತೊಂದಿಪ್ಪುನ ಚಿಲ್ಲಿ ಪೌಡರ್. ಯಾ ಗೈಸ್ ನಾನು ಸಮ ಪೊತ್ತೊಂದುಲ್ಲೆ. ಸೊ ನೀರುಳ್ಳಿ ಒಂಚೂರು ಕಪ್ಪಂಡ ಒಂಚೂರು ಬ್ರೌನ್ ಕಲರ್ ಬರ್ತನ ಟೇಸ್ಟ್ ಎಲ್ಲ ಎಡ್ಡೆ ಇಪ್ಪುಂಡು. ಸೊ ಒಂಥರ ಪರಿಮಳ ಬರ್ಪುಂಡು ಇಂಚಪ್ರ ಮಂತಂಡ. ಸೊ ಎಂಕ್ಲ ಇಂಚನೆ ಮಂತನ ನಿಕ್ಲೋಲಾಂಡ ಇಂಚ ಮನ್ಪನ ಹತ್ತಂಡ ಇಂಚರ ಮಲ್ತದರ ಟ್ರೈ ಮಂತ್ಲಿ. ಓಕೆ ಯಾ ಒಂದು ರೆಡಿ ಆ್ಯಂಡ್ ಯಾ ಗೈಸ್ ಫೈನಲಿ ಮೀನುದ ಫ್ರೈ ಉಲ್ಗೆಲ್ ಮೀನ್ದ ಫ್ರೈ ರೆಡಿ ಆ್ಯಂಡ್. ಸೊ ಒಂದು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಪುಂಡು ನುಪ್ಪುಗು ಮತ. ಸೊ ನುಪ್ಪು ತೊಟ್ಟುಗು ದಾಲ ಇಜ್ಜಣ್ಣ ನುಂಗೆಲ್ ಮೀನ್ದ ಫ್ರೈ ಬೊಕ್ಕ ನುಪ್ಪಿತ್ತಂಡ ಬಂಜಾರ ಉನ್ನೋಲಿ. ಯಾ ಗೈಸ್ ಯಾನು ನೀರಕುಲ್ಲದೆ ಸೌತೆ ಗಜಿಪ್ಪುಲ ಉಂಡು ಅಂಚನೆ ಮೀನು ಫ್ರೈಲ ಉಂಡು. ಸೊ ರಪ್ಪ ಉಂಡುದು ತಿಕ್ವೆ ಗೈಸ್. ಮಧ್ಯಾಹ್ನದಕ್ಕ ಲಾಗ್ ಮಲ್ತನಂದ್ರೆ ಪ್ರಾಬ್ಲಮ್ ತುಲೆ ಬರ್ಸ ಇಟ್ಕೊಂಡು ಮಧ್ಯಾಹ್ನದಕ್ಕ ಲಾಗ್ ಮಲ್ಪರ ಔಟ್ಸೈಡ್ ಬೋಯರ್ಗೆ ಅಪ್ಪುಜಿ ಅಂಚ ತುಲೆ ಜೋರು ಬರ್ಸ ಬರೋದು. ಸೊ ತೂಕ ಬರ್ಸ ಬುಡ್ಡಿ ಬುಕ್ಕ ಲಾಗ್ ಮಲ್ಪರ ಆಪುಂಡು ಜಂಡ ಎಲ್ಲ ಕಂಟಿನ್ಯೂ ಅನ್ಕೊಡತಿ ಗೈಸ್. ಎಂಕ್ಲೆಗೆ ಇತ್ತು ಮರೆಯಂಗೆ ತಿಕ್ಕಂಡು ಎಂಕ್ಲೆ ಇತ್ತು ತಿಕ್ಕೊಂಡು ನಿಂತಿದ್ದೆ ಪಂಡವು ಅಮ್ಮ ಕರಿಸರ್ತಿ ಒಂದು ಗರಿತದು ದಕ್ಕನವು ಮತ್ತು ಇಟ್ಟು ಆತನ ಮರಗಿರಂಗೆ ಅಂಚ ಎಂಕ್ಲೆ ನಂತೆ ಇಜ್ಜಂಡು ಮತ್ತು ಈತು ಮತ್ತು ಇಕ್ಕು ಬಂದು ಅಂಟ್ಲ ಬೆರ್ಕೊಡಿದ ಕಣ್ಣಿಗೆ ಬೂರ್ತು ಜೀತೋಜುಂಡು ಅಂಚನೆ ಬುಕ್ಕ ಕಡಮ್ಮ ಮತ್ತು ಮುರನೆ ನೀರೇ ತಿಂತುಂಡು ಇನಿ ಆಂಟ ಗರಿಪುಗ ಬಂದಂಡು. ಸೊ ಇತ್ತೆ ಕ್ಲೀನ್ ಮತ್ತು ಮಲ್ತದ್ದು ಒಂಜಿ ಸ್ನ್ಯಾಕ್ಸ್ ಮನ್ಪುಗ. ಸೊ ಯಾನು ಕ್ಲೀನ್ ಮನ್ಪೈನು. ಓಕೆ ಬಾಯ್ ಗೈಸ್. ಬೈಯಲಾಂಡು ಒಂದು ಬರ್ಸ ಎಕಡೆ ತಿಂಚಿ ಬರೋಂದಿತ್ತು ಇತ್ತೆಲ್ಲ ಏನು ರಿಪೇರಿ ಮಂತ ಆತುಜಿ ದೆಕ್ಕದೆ ಆತೇನು ಅದರ ತನಕ ಬರ್ಸ ಜೋರು ಒಡ್ಡುದು ಒಂಚು ಪಿರಿ ಬರ್ಸ ಆತನು ಅಂಚ ಚೂರು ಚಂಡಿ ಅಂಚ ಐನು ಕಲ್ಲಡೆ ಬಿಡ್ತು ಬರ್ತದೆ ಅಂಚ ನಾನು ಎತ್ತು ಬಿಡ್ತಾಪುಂಡು ಹತ್ತುಜಿ ಇತ್ತಿನ ಗಂಟೆ ಐನ ಒಂದತ್ತದು. ಸೊ ಕತ್ತಲೆ ಆತನಿತ್ತೆ ಐಟು ಬೊಳಕ್ಕೆ ಬರೋದು. ಸೊ ಅನ್ನಿತ್ತು ಲೈಟ್ ಮಾಡ್ದು ಬಿಡ್ಲತ್ತು ಮೆಂಚಾಯ್ತುನಾಗ ಒಂಥರ ಬ್ಲರ್ ಅದು ಫೇಸ್ ಕ್ಲಿಯರ್ ತೋಜು ಇಂಚಂಡು ಅಂಚ ಲೈಟ್ ಮಾಡ್ದ ಅಮ್ಮ ಆಪಿದಿಲ್ಲ ಚಾರ್ಜರ್ ಬರ್ತಾರೋ ತಿತ್ತಿರಿ ಎನ್ನೊಂಜಿ ಚಾರ್ಜರ್ ಏ ಪನಿ ಪೋತುಂಡು ಅಂಚ ಅವು ನಡ್ನ ಹತ್ತೆಂಕ್ಲ ಕರಿಸರ್ತಿ ನಡ್ನವು ಆತ್ಲ ಆತಿಜ್ಜಂಡು ಆ ನಡ್ನೇನು ಒಂಜಿ ಏತೊಂಜಿ ರಡ್ಡು ಕಂಡೆನದನ್ನ ಇಕ್ಕದಿತ್ತನು ಸುಮಾರು ನಡ್ತಿತ್ತ ಐಟು ರಡ್ಡೇ ಕಂಡೆ ಇಕ್ಕದಿತ್ತನ ಪೆರ್ಗುಡಿ ಹೋಗ್ತು ಅಂಚ ಐನ ಅಡ್ಕದಿತ್ತ ಎಂಕ್ಲ ಹೋಲುನು ಮತ್ತ ಆತನ ಅವು ಕೊಡಿಂದು ದದ ಬೇರೆ ಬರ್ತದ ದದ ಕಂಡೆ ಅದನ್ನ. ಸೊ ಆತು ದಿಕ್ಕಂಡು ಎಂಕ್ಲ ನೆಂಟಿಜ್ಜನ ಆತು ದಿಕ್ಕು ಬಂದು. ಸೊ ಯಾನು ಯಾಕಟ್ಟ ಅಲ್ಪ ಮತ್ತ ಬೋದು ಗಟ್ಟೆ ಅವು ಊಡ್ದು ಬಿಡ್ನು ಆಯ್ತು ಆತ ಇಜ್ಜಂಡು. ಸೊ ಒಂದು ಅಂಚ ಅಡ್ಕದು ಬಿಡ್ನು ಅಂದೇಟ ಆತನು ಅಂತ. ಈಗ ನಮ್ಮ ತರಕಾರಿಲಾತೆ ಬಿತ್ತು ಬಂಡ ಬೇಗ ಕೊಡಿಪುನ ಕಮ್ಮಿ ಇತ್ತು ನಮ್ಮ ಅಡ್ಕದು ಬಂಡ ರಪ್ಪ ಕೊಡಿಪುಂಡ ಸೊ ಅಂಚನೆ ಆತನಂದುಲ್ಲ ಜೋರು ಬರ್ಸ ಬರೋದು ಗೈಸ್. ಯಾನೇನಿ ಇದು ವಿಡಿಯೋ ಎಂಡ್ ಮನ್ಪೇರ ಆಪುಂಡ ಅಜ್ಜ ನಿಂತಿತ್ತು ದಯಬಂಡ ಆತ ಕಂಡು ತಿಕ್ಕದಿಜ್ಜಂಡು ಅದ ಇಂಕ ವಿಷಯ ತಿಕ್ಕದಿಜ್ಜಂಡು ಲಾಗಡ್ ಫುಲ್ ಮೀನಿಗೆ ಆಯ್ತದ ಅಡಿಗೆ ಉಂತದಿತ್ತು ಹೆಂಗೆ ನಾನು ದಾದ ಅನ್ನ ತಿಂತದೆ ಸೀ ಪೊಕ್ಕಡೆ ಆತ ಮಲ್ತನ ಅಂದ್ಲ ಒಂದಿತ್ತು ಎಲ್ಲ ಕಂಟಿನ್ಯೂ ಮನ್ಪೋಡ ಅಂದಂಡು. ಸೊ
ಮರಗೆರಂಗ ತಿಕ್ಕದು ಮಸ್ತ್ ಹೆಲ್ಪ್ ಆಂಡಿಂಗ್ ದಯಪಂಡ ಇತ್ತೆ ಸ್ನ್ಯಾಕ್ಸ್ ಮತ್ತು ತಜ್ಬಾವಲೆ ತಗೊಂಡು ಸೊ ಎಲ್ಲೇ ಲಾಗಲ್ಲಿ ನಾಪುಂಡ ತಗೊಂಡು ಇಜಂಡ ಎಲ್ಲೆಗ್ ತೀಡ್ತು ಎಲ್ಲೇ ತೌಲ ಇನಿ ತೌಲ ಸೇರ್ಸದ ಪಾಡ್ನೋ ಅಂಚ ಮತ್ತೆ ಅಂಡ ಅವಳೆಲ್ಲ ಎಂಡಿ ಆಪುಂಡು ಸೊ ಎಂಕ ಇನ್ನಿಕ್ಕೆ ಮುಗಿತಂದ್ರೆ ಇಷ್ಟ ಹೊರವರ ವಂಚನೆ ಆಪುಂಡು ಇನ್ನಿತ್ತ ಬುಕ್ ಎಲ್ಲದ ಒಟ್ಟಿಗೆ ಸೇರ್ಸತಿ ಅನ್ನೋರು ಲಾಗ್ ಪಾಡ್ಪಾಯ್ತಾ ವಂಚನೆ ಎಂಕ್ ದಾಲ ವಿಷಯ ತಿಕ್ಕದು ಇಪ್ಪುಜಿತ್ತಲಿ ಕೆಲವೊಂದು ಸರ್ತಿ ಎಂಕ್ ಲಾಗ್ನ ಎಂಡಿಂಗ್ ಮಂತರ ದಾಲ ಅಂದು ಇಪ್ಪುಜಿ ಪಂಡ ಇದನ್ನ ಅರ್ಜೆಂಟ್ ಡಿಪ್ಪೆ ಅಂಚೆ ಇಪ್ಪನಾಗ ಮಂತನಿ ಐನ ಎಂಡಿಂಗ್ ಮಂತೆ ಅಂಚ ಇನ್ನೀ ಎಂಕ್ ಒಂಥರ ಪೋಡಿಗೆ ಆದಿತ್ತು ಪಂಡ ಪೋಡಿಗೆ ಎಂದತ್ತೆ ಒಂದು ಎಲ್ಲೆಲ್ಲ ಪಿರ ಲಾಗ್ ಮಲ್ಪಡತ್ತ ಬಂದು ಇನ್ನಿತ್ತೆಗ್ ಅಂಚ ಪರವಾಗಿದ್ದಿ ಮರಗೆರಂಗೆ ತಿಕ್ಕನೆ ಹಿಡ್ದಾರೆ ಎಂಕ್ ಲಾಗ್ನ ಕಂಟಿನ್ಯೂ ಮಾಡಿ ಬೇರೆ ಒಂದುಂಡು ಇದನ್ನ ಎಲ್ಲೇ ಅನ್ನ ಕಂಟಿನ್ಯೂ ಮಾಡಿ ಕೊಡಂಡದನ್ನ ಸೊ ಅಂಚ ಜೋರು ಬಡ್ಸಾರ ಒಂದುಂಡು ಅವು ಬಡ್ಸ ಕಮ್ಮಿ ಆಯ್ಬಿಟ್ಟು ಇನ್ನು ಕಟ್ ಮಾಡ್ತದೆ ಸ್ನ್ಯಾಕ್ಸ್ ಮಾಡ್ಕೊಡತ್ತೆ ಮಸ್ತ್ ಪಂಡ ಮಸ್ತ್ ಈಸಿ ಸೊ ನಿಕ್ಲೆಲ್ಲಡು ಟ್ರೈ ಮಾಡಿ ತಿಕ್ಕೋರು ಅಂಚ ನಮ್ಮಲ್ಲಿ ಅವರ ಟ್ರೈ ಮಾಡಿ ತೊಗೊಂಡು ಹೊರ ಅದು ಕೋಡೆ ಇದು ಮತ್ತೆ ಮಂತ ಇಂಕ್ಲ ಇನ್ನಿಲ್ಲ ನಿಕ್ಲಿಗೆ ತುಚ್ಪಾಕ ಬಂದು ಸೊ ಕೋಡೆ ಲಾಗ್ ಮಲ್ಪಂದು ನಡೆದಾರ ಇಂಕ ತುಚ್ಬೇರೆ ಆಯ್ತು ಕೋಡೆ ಲಾಗಡು ಇನಿ ತುಚ್ಪಾಕ ಸೊ ಯಾನು ಈ ಒಡಿ ಮೆದುಕುಜಿ ಪಂಡದ ಅಮ್ಮನೇ ಐನು ರಿವ್ಯೂ ಮಂತಂದಿಲ್ಲೇರು ಸೊ ಅಕ್ಲೆ ಕೊಂತ ಬರ್ಪೆ ಬಂದಿರು ಅಂಚ ಈ ಒಂದು ದದ ಆ್ಯಂಡ್ ಪೀಸ್ ಮನ್ಪೂನ್ ಬಂದಿರು ಸೊ ಅಂಚ ಬಣ್ಣ ಮಂತು ಕೊರಪೆ ಅಂದಿರು ಸೊ ಅಂಚ ನಮ್ಮ ರೆಡಿ ಮನ್ಪುಗ ಚೂರಿ ಹಿಡ್ದುಕ್ಕ ಪೀಸ್ ಮನ್ಪೆರ ಅದಾದ ಮತ್ತು ಬೋಡು ಅಂಚನೆ ಚಂಡಿ ದೆಪ್ಪೆರ ದಾದ ಬೋಡು ಅಯ್ನು ಮಾತ್ರ ರೆಡಿ ಮಂತಂಕ ಆಕ್ಲಿ ಬಂದಾಗ ಸೊ ಯಾನಿಕ್ಲಿಗೆ ಪೀಸ್ ಆಯ್ ಬುಕ್ಕ ತಿಕ್ಕುವೆ ಯಾಗ ಇಸ್ತು ಒಂದು ಪರ್ನಿಕ್ಲು ಒಂದು ಇತ್ತಂಡು ಪೀಸ್ ಅಂಚ నేను ಒಂದಿಟ್ಟು ಪಸೆ ಇತ್ತನ ನೆನ ಪಸೆನ ದೆಪ್ಪೊಡು ಎಂಚ ಪಂಡ ಕಾಟನ್ ಕುಂಟದ ಮಿತ್ತು ಪಾಡೋಡು ದೆಟ್ಟು ಒಂಚೂರು ಪಸೆಂಡು ಯಾಗ ಇಸ್ತು ಇತ್ತೆ ಕುಂಟದ ಮಿತ್ತು ಪಾಡಿದೆ ಸೊ ಆಪೆತ ಬರೀಟ್ಲ ಕುಂಟುಂಡು ಇನ್ನು ಮಿತ್ತು ಮುಚ್ಚೋಡು ನೆನ ಮಿತ್ತು ಗೈಸ್ ಎನ್ ಮಲ್ಪ ಎಣ್ಣೆನ ಕಾಯರ ತಿಡ್ತೆ ಒಂದು ಕೋಡೆ ಕಾಯ್ತದ ಓರಿನ ಎಣ್ಣೆ ಸೊ ಐಕ್ಕದು ಕೋಡೆದ ಒಂದು ಮತ್ತು ಐಟೆ ಉಂಡು ಸೊ ಇನ್ನು ಮತ್ತು ದೆಪ್ಪಿರ ಪುತ್ತಜಿ ಸೊ ಇತ್ತೆ ಕಾಯ್ತನ ಅಂದು ಚೆಕ್ ಮಂತೊಂದುಲ್ಲೆ ಎಣ್ಣೆ ಸೊ ಕಾಯ್ತಂಡು ಪೂರ ಪಾಡೊಂದುಲ್ಲೆ ಮುಲ್ಪ ಕಾಯ್ಪನಕ್ಕೆ ಗುಲ್ಲೆ ಬರ್ಪನವು ಸಾಧಾರಣವಾಗಿ 30% ಕಮ್ಮಿ ಆವಡು ಹತ್ತೋಡು ತನಕ ಒಂದು ಕಾಯ್ತಿನ ಬಂದ ಅರ್ಥ ಪಂಡ ಅವು ಕ್ರಿಸ್ಪಿನೆಸ್ ಬರ್ಪುಂಡತ ಸೊ ಅಪ್ಪಾಗ ಒಂದು ಏನಿದೆ ಮಿತ್ತು ಆ ಗುಳ್ಳೆ ಬರ್ಪುನ ಒಂಚೂರು ಕಮ್ಮಿ ಆಗುಂಡು ಸೊ ಮಸ್ತ್ ಈಸಿದ ಒಂಜಿ ಸ್ನ್ಯಾಕ್ಸ್ ಒಂದು ಪನೊಡ್ಲಿ ಯಾಗ ಇಷ್ಟು ಫಸ್ಟ್ ಸತಿದ ಒಂಚೂರು ಅರ್ಜೆಂಟ್ ಇತ್ತು ನಡೆದರೆ ಬೇಗ ಲಾಗ್ ಏನು ಮನ್ಪುಗ ಬಂದು ಸೊ ಇತ್ತೇನೆ ಫಸ್ಟ್ ದೇನೆ ಮಾತ್ರ ತೋಜ್ಬಂದುಲ್ಲೆ ಸೊ ಒಂದಕ್ಕೆ ಖಾರದ ಪುಡಿ ಬುಕ್ಕ ಉಪ್ಪು ಮಿಶ್ರ ಮಂಚು ಇದು ಪಾಡೊಂದುಲ್ಲೆ ಸೊ ಲಾಗನ್ನು ಬೇಗನೆ ಏನು ಮನ್ಪುಗ ಬಂದಂಡು ಇಂಚ ಕತ್ತಲೆಲ್ಲ ಇಂಚ ಅದೇನು ಬೇಗನೆ ಏನು ಮಂತಂದುಲ್ಲೆ ಸೊ ನೆನ್ಪಾಡ್ದು ಒಂಚೂರು ಪುಟ್ಕೌಡು ಯಾ ಗೈಸ್ ರೆಡಿ ಅಂಡು ಚಿಪ್ಸ್ ಸೊ ಟೇಸ್ಟ್ ಮನ್ಪುಗ ಗೈಸ್ ಚಿಪ್ಸ್ ರೆಡಿ ಅಂಡು ಸೊ ನಮ್ಮ ಟೇಸ್ಟ್ ಮನ್ಪುಗ ಇಂಚಾತ್ರ ಬಂದು ಸೂಪರ್ ಆತನು ಕರ್ಮ್ ಕೂರುಮ್ ಅಂಚಾತನು ಒಂಚೂರು ಅರ್ಜೆಂಟ್ ಇಟ್ಟು ಮಂತನ ಇಂಚ ಹೋಗೋಣ ಹೆಂಗೋ ಚಿಪ್ಸ್ ಬಂದ ಮಸ್ತ್ ಇಷ್ಟ ಚಿಪ್ಸ್ ಮಿಕ್ಸರ್ ಅಂದು ಮತ್ತು ಮಸ್ತ್ ಇಷ್ಟ ಇಲ್ಲ ಅಂಚ ಓಕೆ ಗೈಸ್ ಇನ್ನಿತ ಈ ಒಂಜಿ ವೀಡಿಯೋ ನೀಡಿಗೆ ಅನ್ಮನ್ಪಕ ವೀಡಿಯೋ ಒಲಾಂಡನಿಕ್ಲಿಗೆ ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮ ಚಾನಲ್ ಒಲಾಂಡಗೂ ಬಂದಿದ್ದನ ಸಬ್ಸ್ಕ್ರೈಬ್ ಮಾಡ್ಲಿ ಓಕೆ ಇನ್ನಿತ ವೀಡಿಯೋ ನೀಡಿಗೆ ಅನ್ಮಂತಂದ್ರೆ ಓಕೆ ಟೇಕ್ ಕೇರ್ ಬಾಯ್